ನಮಸ್ಕಾರ ಮಾತಾಡೋಣಾಗಲಿ ನಮಗೆ ಮಳೆ ಬರ್ಸ ಬಂಡೊಂಜಿ ಏತು ಖುಷಿ ಬರ್ಸದ ನಮಗೆ ಎನ್ನೊಂಜಿ ಬಾರಿ ಖುಷಿ ಆಪುಂಡು ಬರ್ಸ ನನ್ನ ಈ ಪಚ್ಚ ಪಜ್ಜಿರು ಭೂಮಿ ಪಚ್ಚ ಪಜ್ಜಿರು ಮಲ್ಪುಂಡು ಅಂಚಿನ ಸಮಯ ಅಂಡ ಕೆಲವರಿಗೆ ಈ ಬರ್ಸ ಬೊರ್ಚಿ ಆ ಬರ್ಸಲ ಕೆಲವರಿಗೆ ಎಡ್ಡೆ ಆಪಿಚಿ ಬರ್ಸ ಬಂಡ ಅಕ್ಲೆ ಎಲರ್ಜಿ ಅಂಚಿದಿನ ಕೆಲವು ಜನಕ್ಕೆ ಒಳ್ಳೇರು ಆಯ್ತು ನಮ್ಮ ಎಲ್ಲಿ ಉಪ್ಪುನಗ ಮತ ಬರ್ಸ ಬಂಡ ನಮಗೊಂಜಿ ಬಾರಿ ಖುಷಿ ಆನೆ ಒಂಜಿ ದಾಯಿ ರಜೆ ಉಂಟಾರ ಆಪುಂಡ ಅದಕ್ಕೋಸ್ಕರ ಬರ್ಸ ಜೋರಿತ್ತಿನನಿ ನಮ್ಮ ಶಾಲೆಗೆ ಹೋಯರಜ್ಜಿ ಶಾಲೆ ಟೀಚರ್ಗೆ ಏನ ನಿನ್ನೆ ಬರಲಿಲ್ಲ ಅಂಜ ನಮ್ಮ ಪನ್ಪುಂಡು ನಿನ್ನೆ ಮಳೆ ಇಲ್ಲ ಮೇಡಮ್ ನಮಗೆ ಬರಲಿಕ್ಕೆ ಆಗಲಿಲ್ಲ ನಾವು ಮಾರ್ಗದಲ್ಲಿ ಬೊಲ್ಲ ಇತ್ತು ಹಾಗೆ ಮರಂಪಿನಷ್ಟು ನೀರಿರುವಾಗ ನಮಗೆ ಬರಲಿಕ್ಕೆ ಆಗಲಿಲ್ಲ ಪನ್ ಅಂಜನ ಟೀಚರ್ಗೆ ಇವತ್ತು ಹೇಗೆ ಬಂದಿಯೇ ಇವತ್ತು ಅಮ್ಮ ನಾನು ಎತ್ತಿಕೊಂಡು ಬಂದರು ಎಂಜಿನಂದು ಎಂಜಿನ ಡ್ರಮ್ಮು ದೇರ್ತೊಂದಪ್ಪ ಸಿಂಟ್ಯಾಕ್ಸ್ ದೇರ್ತೊಂದು ಬರಿಯಾರೆ ಅಂಚಿನ ಮತ್ತೊಂದು ಪರಿಸ್ಥಿತಿ ನಮ್ಮ ಇಲ್ಲಿ ಉಪ್ಪುನಗ ಅಲ್ಲ ಇತ್ತೆ ನಮ್ಮ ಜವನಾಥ ಇತ್ತೆ ಬಣ್ಣ ನಮಗೆ ಬರ್ಸಾನೆ ಬೈಕ್ಡು ಬರ್ಸನ್ ಚಂಡೆ ಒಂದು ಹೋಪುಂಡು ಮಸಲು ಮತ್ತು ನಮ್ಮ ತೋಜುಂಡು ಮಾತೇರಿಲ್ಲ ಪುಣ್ಯ ಚೆಸ್ಟ್ ಮತ್ತು ತೋಜುಂಡು ಅದಕ್ಕೋಸ್ಕರ ನಮ್ಮ ಚಂಡೆ ಒಂದು ಬೋರ್ಡುಂದೆ ಚಂಡೆ ಒಂದು ಹೋಪುಂಡು ಜಾಕೆಟ್ ಇತ್ತನ ಲೈನ್ ತಿರ್ತು ಕಾರ್ದರಿಟ್ಟು ದಿ ಒಂದು ಚಂಡೆ ಒಂದೇ ಹೋಪುಂಡು ಅಂಚಿನ ಪರಿಸ್ಥಿತಿ ಕಾಲೇಜಿ ಮತ್ತು ಹೋಪು ಅಂಚಿನ ಟೈಮಡು ಅಂಚನೆ ಬರ್ಸ ಬತ್ತನಲ್ಲ ಕೊಡೆ ಇತ್ತನಲ್ಲ ಕೊಡೆ ಬಿಡುಪಾಯಜಿ ಕೊಡೆ ಪತ್ತೇರ್ನೆಜ್ಜಿ ದಾಯಿ ಚಂಡೆ ಒಂದು ಬೋರ್ಡು ಚಂಡೆ ಅಂಡ ಒಂಜಿ ಖುಷಿ ಪಂಡ ಜವನೇನಗ ನಾವು ಜವನೇರನಾಗ ಎಲ್ಲಿ ಹೋಪುನಾಗ ನಮಗೆ ಶೀತ ಹೋಪುನು ಆ ಒಂಜೇ ಶೀತ ಆಮೇಲೆ ಹೆಚ್ಚವನ್ನು ಒತ್ತಲಾಗ ಹಾಪುಂಡು ಒಂಜಿ ಶೀತಾಡು ಜವನೇರ ಅಂಚತ್ತು ಜವನೇರನಾಗ ನಮಗೆ ಶಕ್ತಿ ಉಪ್ಪುಂಡು ಮಸಲು ಉಪ್ಪುಂಡು ಇಮ್ಯುನಿಟಿ ಉಪ್ಪುಂಡು ಒಂಜನ ನಮಗೆ ಒಂದು ಬರ್ಸ ಚಂಡಿ ಆಪನ ಒಂಜಿ ಖುಷಿ ಎತ್ತಂದಾಯ್ತು చాలా ಪ್ರಾಬ್ಲಮ್ ಬರ್ಪುಜಿ ಕೆಲವರಿಗೆ ಅಂಚೆ ಚಂಡಿ ಅನ್ಲ ಕೆಲವರಿಗೆ ಆಪುಜಿ ಎಲರ್ಜಿ ಇತ್ತಿನಕ್ಲೆ ಅಂಚಿನಕ್ಲೆ ಮತ್ತು ಈ ಬರ್ಸ ಬಂಡ ಆಪುಜಿ ಇಂಚಿ ಸಾವು ಮರಿ ನೀ ಕಾಂಡೇನೆ ಶುರು ಆತನ ಬರ್ಸ ಕಾಂಡೇನೆ ಶುರು ಬರ್ಸ ಒಂಜಿ ರೀತಿ ಇರ್ತುಂಡು ಅಂದು ಬರ್ಸನೆ ಶುರು ಆಪು ಕಾಂಡೇನೆ ಪಗೆಲೆ ಫಸ್ಟ್ದ ಬರ್ಸನೆ ಸ್ಟಾರ್ಟ್ ಆಪು ಪಗೆಲ್ದು ಪಕ್ಕ ವರ್ಷ ಸ್ಟಾರ್ಟ್ ಆಪು 5 ತಾರೀಕಿಗೆ ನಾಳೆಯಿಂದ ಹವಾಮಾನ ಇಲಾಖೆ ಮಳೆ ಬರುತ್ತದಂತ ಸೂಚಿಸಿದೆ ಪಂಡ ಅವು ಕಾಂಡೇನೆ ಸ್ಟಾರ್ಟ್ ಆಪು ಬರ್ಸ ಹವಾಮಾನ ಇಲಾಖೆ ಪಂಡ್ಲಕ್ಕ ಬರ್ಸ ಬರ್ಪುಜಿ ಅಂಡ ಬರ್ಸ ಸ್ಟಾರ್ಟ್ ಆಪು ಕಾಂಡೇನೆ ಹೆಚ್ಚಿನ ಅಂಶ ಅಂಚೆ ನಡೆದದು ಈ ಬರ್ಸ ಕಾಂಡದ ಬರ್ಸ ಬಜ್ಜಿ ಕಿರಿಕಿರಿ ನಮ್ಮ ಕೋಡೆ ಬೇಲೆಗಳು ಹೋಯಾರ ಅಪ್ಪಜಿ ಇಲ್ಲಾರ್ದು ಪಿದಾಡ್ರ ಅಪ್ಪಜಿ ದಿಂಜ ಬರ್ಸ ಈ ನಮ್ಮ ಬರ್ಸ ಅಂತ ಪುನಾಡ ಮಾತ ಬರ್ಸಲ್ಲ ಹೆಚ್ಚಿನ ಅಂಶ ಬರ್ಪುನು ಶಾಲೆಗೆ ಫೋನ್ ಆಗಲ್ಲ ಶಾಲೆ ಹಿಡ್ದು ಬೈಯಾಗ ರಿಟರ್ನ್ ಜೋಕ್ಲು ಬಣ್ಣಗಲ್ಲ ಅವೇ ಅಡ್ಡು ಬರ್ತು ಬರ್ಸ ಕರೆಕ್ಟ್ ತುಂಬಕ ಹೆಚ್ಚಿನ ಹೊರದ ಮಧ್ಯಾಹ್ನ ಒಪ್ಪುಂಡು ಮನಸ್ಸು ಮಂತನಾಗಲ್ಲ ಮನಸ್ಸು ಮಂತ ನಂಜಿನ ಟೈಮ್ ಇಡ್ಲ ಬರ್ಸ ಒಪ್ಪುಂಡು ಒಟ್ರಾಸಿ ಈ ಬರ್ಸ ಸ್ಟಾರ್ಟ್ ಆಪು ಶಾಲೆಗೆ ಫೋನಾಗ ಶಾಲೆ ಹಿಡ್ದು ಬಣ್ಣಾಗ ఒక ಮಧ್ಯಾಹ್ನ ಮನಸ್ಸಿಗೆ ಬಿಡ್ನಾಗ ಈ ಮೂಜಿ ಬರ್ತು ಬರ್ಸ ನಿಗಾ ಅಂಟುಪುಂಡು ಅಂಡ್ ಇತ್ತ ಬರ್ಸ ಮತ್ತು ಅಂಚೆಜ್ಜಿ ಒಟ್ರಾಸ್ ಅವಳು ಚಂಡಮಾರುತ ಲಕ್ಕನಾಡ ಮಿತ್ತಿ ಬರ್ಸ ಬತ್ತ ಇಜ್ಜಿದ ಬರ್ಸ ಹೆಚ್ಚು ಬೇಸ ಬರಡು ಎಂಚಿನ ಬರಡು ದುಂಬುದು ಮತ್ತು ಕಾಲಡು ಬೇಸಡು ಬರ್ಸ ಸ್ಟಾರ್ಟ್ ಆಗ ಪತ್ತನಾಜಾಗಿ ನೀರು ಫುಲ್ಲು ನೆಗತ್ತನು ಬಂದ್ಪೇರು ಫುಲ್ಲು ನೀರು ಆಪುನ ಪರಿಸ್ಥಿತಿ ಫುಲ್ಲು ನೀರು ಆದು ಬೀಜ ಮತ್ತು ಬಾಡ್ರೆ ಸ್ಟಾರ್ಟ್ ಅನ್ಬಿಡು ಇತ್ತಂಚೆತ್ತಿತ್ತೆ ಬೇಸಡು ಬರ್ಸನೆ ಬರ್ಪಿಚ್ಚಿ ಬೇಸ ಉಂಡುಂದು ಇಚ್ಚಿ ಗೊತ್ತಿಚ್ಚಿ ಈ ತುಳುವೇರು ನಮ್ಮ ಬಾಯಿದ ಮತ್ತು ಒಂಜಿ ಜಾನಪದ ಮತ್ತು ಸಮಯ ಅವು ಬೇಷ ಬಂದು ಆ ತಿಂಗಳು ಬಾಯಿದ ತಿಂಗಳು ಆ ತಿಂಗಳು ಬರ್ಸ ಬರೋಡೆ ದುಂಬುದ ಕಾಲಡು ಇತ್ತೆ ಬೇಷ ಕರಿಯಂದ ಬರ್ಸ ಬರ್ಪಿಚ್ಚಿ ಕಾರ್ತೆಲ್ ಬರಂದ ಬರ್ಸ ಬರ್ಪಿಚ್ಚಿ ಕಾರ್ಚೆಲ್ ಒಂಜಿ 2-3 ತಾರೀಕು ಆವಡು ಹಿಡಿದು ಒಕ್ಕ ಬರ್ಸ ಸ್ಟಾರ್ಟ್ ಆಗ ಕೆಲವರಿಗೆ ಬರ್ಸನ್ ತೂಂಡಾಪುಜಿ ಬರ್ಸನ್ ಮಸ್ತ್ ಹೇಟ್ ಮನ್ಪೇರು ನಿಜವಾದ ಬರ್ಸನ್ ಹೇಟ್ ಮನ್ಪೇರು ಬಲ್ಲಿ ಬರ್ಸ ಏತು ಜಾಸ್ತಿ ಅಂಡ ಆತೆಡ್ಡೆ ಈ ಬೈಲ್ಡ್ ಮತ್ತು ಎತ್ತಿನಕ್ಲಿ ಭಯಂಕರ ಪೋಡಿ ಒಂಜಿನ ಇಡೀ ಬರ್ಸ ಬತ್ತಂದಂಡ ಬೈಲ್ ಫುಲ್ ಮುರ್ಕುದ ಆಪು ಕೆಲವರು ಎಂಕಲ ಮತ್ತು ಗುಡ್ಡೆ ಎಂಕ್ಲೆ ಮತ್ತು ದಾಲ ಪ್ರಾಬ್ಲಮ್ ಇಂಚಿ ಗುಡ್ಡೆ ಎಂಚಿನ ಸುನಾಮಿ ಬತ್ತನ ನೀರು ಇರ್ಪುಜಿ ಎಂಕ್ಲ ಗುವೇಲ್ಡೆ ನೀರು ಆಪುಜಿ ಬರ್ಸ ಬತ್ತದು ಒಂಜಿ 2-3 ವಾರ ಬರ್ಸ ಬತ್ತನ ಒಂಚೂರು ನೀರು ಆಪು ಈಜಿನ ನೀರು ಆಪುಜಿ ಅಂಡ ಬರ್ಸ ಕರೆಕ್ಟಾದ ಬರ್ಸ ಬರೋಡು ನಂಡ ಎಂಜಿನ ಕಪ್ಪೆಗೆ ಪೂಜೆ ಮಾಡ್ಕೊಂಡು ಕುಪ್ಪೋಲಿಗೆ ಪೂಜೆ ಮಾಡ್ಕೊಂಡು ಬರ್ಸ ಬರ್ಕೊಂಡ ಕರೆಕ್ಟ್ ಬರ್ಸ ಬರ್ಕೊಂಡು ಅವು ಬರ್ಸ ಬತ್ತನಂಡ ಸರಿಯಾಯಿನ ಬರ್ಸ ಬರೋಡು ನಡ ಅವು ಐತೆ ಸಮಯದ ಎತ್ತು ನೋಡವು ವೈಜ್ಞಾನಿಕ ಅದು ನಡ ಅಂಚೆ ನಡೆದದು ಬರ್ಸ ಬೋಡು ಬರ್ಸ ಮಾತೆರೆಗ್ಲ ಬೋಡು ನಮ್ಮ ಬದುಕೊಟ್ಟು ಒಂಜಿ ಗ್ಲಾಸ್ ನೀರು ಬರ್ಜಿ ನಾವು ಬದುಕುಜಿ ಅಂಜನ ಬರ್ಸ ಬೋಡೆ ಬರ್ಸ ಏರು ಮತ್ತು ಹೇಟ್ ಮನ್ಪೇರು ಅಕ್ಲಾಯನ ಹೇಟ್ ಮನ್ಪುಡ್ಚಿ ಬರ್ಸ ಬರಡು ಬರ್ಸಾಡು ಖುಷಿ ಮನ್ಪೋಡು ಚಂಡೆ ಅಂದು ಹೋಗ್ನತ್ತು ಇತ್ತು ಎಂಚಲ ಕೊರೋನಾ ಬರು ಚಂಡೆ ಅಂದು ಪೋಯಿ ನಾಡು ಕೊರೋನಾ ಬರೋದು ಇಂಚಿನ ನಾರ್ಮಲ್ ಶೀತ ಬರೋ ಕೊರೋನಾ ಅಂದೆ ಬಂದ್ಬೇರು ಅವಳು ಚೆಕ್ ಮಂತು ಅಂತೂ ಬರ್ಸ ಮಾತೆರೆಗ್ಲ ಬೋಡು ಎಂಕಂತೂ ಬರ್ಸ ಅಂದ ಬರ್ಸದ ಖುಷಿ ಹೆಂಗೆ ಚಂಡೆ ಅಂದು ಹೋಗ್ನು ಒಂಜಿ ಜಾಲಿ ಬೈಕ್ಡ್ ಚಂಡೆ ಒಂದು ಹೋಗಿ ಜಾಕೆಟ್ ಮಾಡ್ತೇವೆ ನನಗೆ ಕೆಲವು ಸರಿ ಕೆಲವರು ಚಂಡೆ ಒಂದು ಹೋಗಿ ಮಕ್ಳು ಒಳ್ಳೆಯರು ಅಕ್ಲೆ ಒಂಜಿ ಖುಷಿ ಆದಪ್ಪು ಅಂತೂ ಬರ್ಸ ಬೋಡು ಬರ್ಸ ಬೊರ್ಚಿಂದ ಬರ್ಸ ಬೋಡೆ ಆ 4 ತಿಂಗಳು ಬರ್ಸ 5 ತಿಂಗಳು ಬರ್ಸ ಅನ್ನೋ ಬರಡು 4 ತಿಂಗಳು ಇಜ್ಜಿಲ್ಲ 5 ತಿಂಗಳು ಇತ್ತೆ ಬರ್ಸನೇ ಕಮ್ಮಿ ಅಂತ ಬೈದ್ದೀನಿ ಜನಕ್ಲಂಚನ ನೆರ್ದು ಬರ್ಸಂಗೆ ಎಡ್ತು ಬಿಡ್ತೇವೆ
ನಿಗಲೇ ತೂಪುನಕ್ಲೆ ಈ ಚಾನಲ್ನ ಫಸ್ಟ್ ತೂಪನಾಡ ತಪ್ಪಂದ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಿಗಲೇ ಬರ್ಸ ಇಷ್ಟ ಅಂಡ ಕಮೆಂಟ್ ಮಾಡ್ಲಿ ಅಂಜನೆ ತುಳು ಚಾನಲ್ಗೆ ಸಪೋರ್ಟ್ ಮಾಡ್ತಾರೆ ನಿಗಲಿಗೆ ಮನಸ್ಸಿತ್ತನ ನಿಗಲಿ ತುಳು ಯಾರಾದಿತ್ತನಡ ಖಂಡಿತವಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಅನ್ನೋದು ಈ ವಿಡಿಯೋನಂತೆ ಮಾತೆರೆಗೂ ಸೊಲ್ಮೇಲು ಜೈತುಲ್ನ